ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 5/8/25 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಗುಲೆ. ಈ ವೇಶ್ಯಾಲಯನು ಶಿವಾಲಯದ ಮಲ್ಪರೆ ಬಾಬಾ ವೈದ್ಯರು ವೇಶ್ಯರಿಗಳ ಸಹ ಈಶ್ವರ್ಯ ಸಂದೇಶನು ಕೊಡ್ದಾಕಲ್ನ ಕಲ್ಯಾಣನು ಮಲ್ಪುನವನಿಕಲ್ನ ಕರ್ತವ್ಯವಾದುಂಡು. ಪ್ರಶ್ನೆ: ವಾ ಜೋಕುಲು ನಿಕ್ಲಿಗೆ ಮಸ್ತ್ ನಷ್ಟನುಂಟು ಮಲ್ತೊನರು. ಉತ್ತರ: ಏರು ಒವ್ವೆ ಕಾರಣರ್ದು ಮುರಳಿನ ತಪ್ಪವಿರು ಅಕಲೆಗೆ ಮಸ್ತ್ ನಷ್ಟನುಂಡು ಮಲ್ತೊನರು. ಕೆಲವು ಜೋಕುಲಂತೂ ಮಸ್ತ್ ಕೋಪ ಮಲ್ತೊನ್ನ ಕಾರಣ ತರಗತಿಗೆ ಬರ್ಪುಜೇರು. ಒವ್ವಾಂಡಲೊಂಜಿ ನೆಪ ಮಲ್ತೊಂದು ಇಲ್ಲಲೆ ಜೆತು ಬಿಡ್ಪೇರು. ಇಂದೆರ್ದು ಅಕಲ್ನನ್ನೇ ನಷ್ಟ ಮಲ್ತೊನಿರು. ದೇಪಂಡ ಬಾಬಾ ನಿತ್ಯಲ ಒಂಜತ್ತೊಂಜಿ ಪೊಸ ಬುದ್ಧಿವಂತಿಕೆಯನ್ನು ತೆರಿಪೊಂದುಪ್ಪೇರು. ಕೇನುನೆ ಇಜ್ಜಿ ಪಂದಿತ್ತಂಡ ಕಾರ್ಯುಡು ಎಂಚ ಕನಪೇರು. ಓಂ ಶಾಂತಿ. ಮಧುರಾತಿ ಮಧುರ ಆತ್ಮಿಕ ಜೋಕುಲೆಕಿಂದು ತೇರಿದುಂಡು. ಎಂಕುಲಿತ್ತೆ ವಿಶ್ವದ ಮಾಲಿಕಾಯರೆ ಓದೊಂದುಲ್ಲ. ಭಲೆ ಮಾಯೆ ಮರಪದ ಬಿಡ್ಪುನು. ಕೆಲವೆರೆಗಂತೂ ಇಡೀ ದಿನ ಮರಪದ ಬಿಡ್ಪುನು. ಖುಷಿ ಪೆರಕುಲು ಏಪಲ ನೆನಪು ಮಲ್ಪುನನೆ ಇಜ್ಜಿ. ಎಂಕ್ಲೆಗೆ ಭಗವಂತನೇ ಓದವಿರು ಪನ್ಪುನೆನೆ ಮರೆತು ಪೋಪೆರು. ಮರೆತದು ಪೋಪುನ ಕಾರಣ ಕೂಡ ಸೇವೆನ ಮಲ್ಪರೆ ಸಾಧ್ಯ ಇಜ್ಜಿ. ರಾತ್ರಿಲ ಬಾಬಾ ತೆರಿಪದಿರು ಕನಿಷ್ಠರಿರ್ದಲ ಮಸ್ತ್ ಕನಿಷ್ಠರಿಯರು. ವೇಶ್ಯರುಲ್ಲಿರೋ ಅಕಲ್ನ ಸೇವೆ ಮಲ್ಪೊಡಾಪುಂಡು. ವೇಶ್ಯರಿಗೆ ನಿಕ್ಲು ಸಂದೇಶ ಕೊಡ್ಲಿ. ನಿಕ್ಲು ಬಾಬನ ಈ ಜ್ಞಾನನು ಧಾರಣೆ ಮಲ್ತರಡ ಸ್ವರ್ಗದ ವಿಶ್ವದ ಮಹಾರಾಣಿ ಮಹಾರಾಜ ಆಪರ್. ಒವ್ವೇ ಸಾಹುಕಾರರ್ಲ ಆಯರೆ ಸಾಧ್ಯ ಇಜ್ಜಿ ಏರು ತೆರಿ ಒಂದೇರು. ವಿದ್ಯಾವಂತರಾದುಲ್ಲೆರೋ ಅಂಚಿನ ಕುಲಕಲೆಗೆ ಜ್ಞಾನ ಕೊರ್ಪುನ ಪ್ರಬಂಧ ಮಲ್ಪಲೆ. ಇಂದೆರ್ದು ಪಾಪ ಮಸ್ತ್ ಖುಷಿ ಬರಪೇರು. ದೇಪಂಡ ಅಕುಲ ಸಹ ಅಬಲೆಯರಾದುಲ್ಲೇರು ಅಕಲೆಗೆ ನಿಕುಲು ತೆರಿಪದು ಕೊರ್ಲಿ. ಬಾಬಂತೂ ಮಸ್ತ್ ಬುದ್ಧಿವಂತಿಕೆಯನ್ನು ತೆರಿಪಂದುಪ್ಪೇರು. ಪಲ್ಲೆ ನಿಕುಲು ಶ್ರೇಷ್ಠಾತಿ ಶ್ರೇಷ್ಠ ಎತ್ತಿನಕುಲು ಇತ್ತೆ ಮಸ್ತ್ ಕನಿಷ್ಠ ಆದುಲ್ಲರು. ನಿಕುಲ ಪುದರ್ದೆ ಭಾರತ ವೇಶ್ಯಾಲಯವಾದುಂಡು. ಈ ಪುರುಷಾರ್ಥ ಮಲ್ಪುನಿರ್ದವರ ಕೂಡ ನಿಕುಲು ಶಿವಾಲಯದು ಪೋಪರು. ನಿಕುಲಿತ್ತೆ ಕಾಸುಗಾದ ಏತ್ ಹಾಲು ಕೆಲಸ ಮಲ್ಪರು. ಇತ್ತೆಂದೇನು ಬುಡ್ಲೆ ಈ ರೀತಿ ಅದು ತೆರಿಪವನಿರ್ದವರಾಕಲು ಮಸ್ತ್ ಖುಷಿ ಪಡೆಪರು. ಇಂದೆಟ್ಟು ನಿಕಲಿನ ಏರ್ಲ ತಡೆ ಪುಜೀರು. ಇಂದಂತೂ ಎಡ್ಡೆ ಪಾತೆರತ್ತೆ. ಬಡವರೆಗೂ ಉಪ್ಪುನನೆ ಭಗವಂತೆ. ಕಾಸುದ ಕಾರಣ ಮಸ್ತ್ ಹಾಲು ಕೆಲಸ ಮಲ್ಪಿರು. ಆಕಲೆಗೆಂದು ಎಂಚ ವ್ಯಾಪಾರ ಇತ್ತೆ ಲೆಕ್ಕ. ಇತ್ತೆ ಸರ್ವಿಸ್ ಎಂಚ ವೃದ್ಧಿಯಾಪುಂಡು ಪಂದು ಎಂಕುಲು ಬುದ್ಧಿವಂತಿಗೆಯನ್ನು ತೆರಿಪೋ ಪಂದು ಅತ್ತಂಡ ದೆಪ್ಪೋ ಪಂದು ಜೋಕುಲು ಪನ್ಪೇರು. ಕೆಲವು ಜೋಕುಲಂತೂ ಓವಾಂಡಲೊಂಜಿ ಪಾತೆರಡು ಕೋಪ ಮಲ್ತೊನಿರು. ವಿದ್ಯೆಲ್ಲ ಬುಡ್ದು ಬಿಡ್ಪೇರು. ಎಂಕುಲು ಓದಂದೆತ್ತಂಡು ಎಂಕುಲಿಗೆ ನಷ್ಟ ಆರ್ದುಪ್ಪುಂಡು ನಷ್ಟ ಮಲ್ತೊನುವ ಪಂದು ತೆರಿಯುಚೀರು. ಕೋಪ ಮಲ್ತೊಂದು ಇಲ್ಲಲಿ ಕುಳಿದು ಬಿಡ್ಪೇರು. ಈ ರೀತಿ ಅಂಧೆರು ಇಂಚ ಪನ್ಪೇರು ಪಂದು ಪನ್ಲೆ ಬರ್ಪುನನೆ ಇಜ್ಜಿ. ವಾರಡು ಒಂಜಿ ಸರಿ ಬರ್ಪುನ್ಲ ಕಷ್ಟ. ಬಾಬಾ ಅಂತೂ ಮುರುಳಿಡ್ಲ ಕೆಲವೊಂದು ಸರಿ ಕೆಲವೊಂಜಿ ಸಲಹಿನ ಕೊರಂದುಪ್ಪೇರು. ಮುರುಳಿನಂತೂ ಕೇನುಡತ್ತೆ ತರಗತಿಗೆ ಬದ್ನಗನೆ ಕೇನುವೆರು. ಇಂಚಿನಕಲು ಮಸ್ತ್ ಜನ ಉಳ್ಳೇರು. ಕಾರಣ ಅಕಾರಣ ಉಡ್ತು ನೆಪ ಮಲ್ತೊಂದು ಜೆತು ಬಿಡ್ಪೇರು. ಎಡ್ಡೆವು ಇನಿ ಪೋಪುಜೇರು ಪಂದು ತೆರೋನೇರು. ಅರೆ ಬಾಬಾ ಇಂಚಿನ ಎಡ್ಡೆಡ್ಡೆ ವಿಚಾರನು ತೆರಿಪೇರು. ಸರ್ವಿಸ್ ಮಲ್ತರಡ ಶ್ರೇಷ್ಠ ಪದವಿನೇ ಪಡೆಪೇರು. ಇಂದು ವಿದ್ಯೆಯಾದುಂಡು. ಬನಾರಸ್ ಹಿಂದೂ ಯೂನಿವರ್ಸಿಟಿ ಇಂಚಿನ ಕಡೆ ಮಸ್ತ್ ಶಾಸ್ತ್ರನು ಓದುವೆರು. ಬೇತೆ ಹೂವೆ ಕೆಲಸ ಇಜ್ಜಿ ಪಂದಿತ್ತನ್ನಲ ಯಾವು ಶಾಸ್ತ್ರನು ಕಂಠಪಾಠ ಮಲ್ತದು ಸತ್ಸಂಗನು ಶುರು ಮಲ್ತು ಬಿಡ್ಪೇರು. ಅಕಲಿಡ ಉದ್ದೇಶದಾಲ ಉಪ್ಪುಜಿ. ಈ ವಿದ್ಯೆಯಂತೂ ಮಹಾತೆರ್ನಲ ದೋಣಿ ಪಾರಾಪುಂಡು. ಆಯ್ನಿರ್ದವರ ಜೋಕುಲು ಇಂಚಿನ ಪದಮದ ಸೇವೆನು ಮಲ್ಪೊಡಾಪುಂಡು. ಏಪ ಸಾಹುಕಾರ್ಯರು ಮುಲ್ಪ ವೇಶ್ಯರು ಬರ್ಪುನವು ತೂಯೆರಡ ಅಕಲೆಗ್ ಬರ್ರೆಗ್ ಮನಸ್ಸಾಪುಜಿ. ದೇಹಾಭಿಮಾನ ಉಂಡತೆ ಅಕಲಿಗೆ ನಾಚಿಕೆ ಆಪುಂಡು. ಭಲೆ ಅಕಲಿಗಾದ ನಾನೊಂಜಿ ಸೇವಾ ಕೇಂದ್ರನು ದೆಪ್ಪುಲೆ. ಆ ವಿದ್ಯೆಯಂತೂ ಶರೀರ ನಿರ್ವಹಣಾರ್ಥವಾದ ಬಿಡುಗಾಸದ ವಿದ್ಯೆಯಾದುಂಡು. ಇನ್ನು 21 ಜನ್ಮಗಾದುಂಡು. ಇಂದೆರ್ದು ಮಸ್ತ್ ಜಂತ ಕಲ್ಯಾಣ ಆಪುಂಡು. ಮಸ್ತ್ ಅದು ಮಾತೆರ್ಲ ಸಹ ಕೇನುವೆರು. ಬಾಬಾ ಇಲ್ಲಲ್ಲಿ ಗೀತಾ ಪಾಠಶಾಲೆಯನ್ನು ದೆಪ್ಪುನನೆ
ಅಕ್ಲೆಗ್ ಈಶ್ವರ್ಯ ಸೇವೆದ ಅಭಿರುಚಿ ಉಪ್ಪುಂಡು. ಪುರುಷರಂತೂ ಅಲ್ಪ ಮುಲ್ಪ ಕ್ಲಬ್ಬು ಇಂಚಿನ ಕಡೆ ತಿರುಗೊಂದುಪ್ಪೆರು. ಸಹುಕಾರ್ಯರಗಾದ ಮುಲ್ಪನೆ ಸ್ವರ್ಗ ಉಂಡು ಏತೊಂಜಿ ಪ್ಯಾಷನ್ ಮಲ್ತೊಂದುಪ್ಪೆರು. ಅಂಡ ದೇವತೆಲ್ನ ಪ್ರಾಕೃತಿಕ ಸೌಂದರ್ಯ ತೂಲೆ ಎಂಚುಂಡು ಏತೊಂಜಿ ಅಂತರ ಉಂಡು. ಮುಲ್ಪ ನಿಕಲೆಗ್ ಸತ್ಯನು ತೆರಿಪೋಡಾಪುಂಡು ಐನರ್ದವರ ತೂಲೆ ಏತೊಂಜಿ ಕಡಿಮೆ ಜನ ಬರ್ಪೆರು. ಐಟ್ಲ ಬಡವೆರು ಅಲ್ಪಂತು ಮಸ್ತ್ ಬೇಗ ನೆಪಿದೆರ್ ಹೋಪೆರು. ಅಡೆಗ್ಲ ಶೃಂಗಾರ ಮಲ್ತೊಂದು ಪೋಪೆರು. ಗುರುಕುಲು ಮದ್ಮೆ ಮಲ್ಪವೆರು. ಮುಲ್ಪ ಒಂಜಿ ವೇಳೆ ಏರ್ನನೆ ಮದ್ಮೆ ಮಲ್ತಂಡಲ ಆಕುಲು ರಕ್ಷಣೆಗಾದ ಕಾಮಚಿತ್ತ ತಮಿತ್ತು ಕುಲ್ಲು ನೆರ್ದವರ ಪಾರಾವಡು ಜ್ಞಾನಚಿತೆ ತಮಿತ್ತು ಕುಳಿದು ಪದಮ ಭಾಗ್ಯಶಾಲಿ ಅವಡು ಬಂದು ಮುಲ್ಪ ಗಾಂಧರ್ವ ವಿವಾಹನು ಮಲ್ಪೊಡಾಪುಂಡು. ಕೆಲವರು ಅಪ್ಪ ಅಮ್ಮಗ ಪನ್ಪೇರು ಈ ನಷ್ಟ ಮಲ್ಪನಂಚಿನ ವ್ಯವಹಾರನು ಬುರ್ದು ಸ್ವರ್ಗೋಗು ನಡಪಲೆ. ಅಪಗ ಅಪ್ಪ ಅಮ್ಮ ಪನ್ಪೇರು ಎಂಚಿನ ಮಲ್ಪುನಿ ಪ್ರಪಂಚದಕಲು ಮೊಕಲು ಎಂಕಲ ಕುಳ್ಳತಕಲ್ನ ಪುದರ್ನು ಹಾಲು ಮಲ್ಪೇರು ಪಂದು ಪಂಡದು ಎಂಕಲ ಮಿತ್ತು ಎದುರು ಬೂರುವೆರು. ಮದುವೆ ಮಲ್ತೊನಂದೆ ಉಪ್ಪುನವು ನಿಯಮಗೂ ವಿರುದ್ಧ ಬಂದು ತೆರಿಬೇರು. ಲೋಕ ಮರ್ಯಾದೆ ಕುಲ ಮರ್ಯಾದೆಯನ್ನು ಬುಡ್ಪುನನೆ ಇಜ್ಜಿ ಭಕ್ತಿ ಮಾರ್ಗೋಡು ಎನ್ನಕುಲು ಒರಿ ಬಾಬನ ವಿನಃ ಬೇತೇರ್ಲ ಇಜ್ಜಿ ಪಂದು ಪನ್ಪೇರು. ಮೀರಾಲನ ಗೀತೆಲ ಉಂಡು. ಸ್ತ್ರೀಯರಡ ಭಕ್ತಿನಿ ಮೀರಾ ಪುರುಷರಡ ನಾರದನ ಗಾಯನ ಉಂಡು. ನಾರದನ ಕಥೆಲ ಉಂಡತ್ತೆ ನಿಕ್ಲೆಗ್ ಏರಾಂಡಲ ಪೊಸಬೆರು ಯಾನ ಲಕ್ಷ್ಮಿನ ಮದುಮೇಪೆ ಪಂದು ಪಂಡೆರಡ ತೆರಿಪಲೆ ನಿಕ್ಲು ತೂವನ್ಲೆ ಯೋಗ್ಯ ಆದುಲ್ಲರ ಪವಿತ್ರ ಸರ್ವಗುಣ ಸಂಪನ್ನ ಆದುಲ್ಲರ. ಇಂದು ಅಂತೂ ವಿಕಾರಿ ಪತಿತ ಪ್ರಪಂಚವಾದುಂಡು. ಐನರ್ದವರ ಪಿದೈದೇತದು ಪಾವನಾದ ಮಲ್ಪರೆ ಬಾಬಾ ವೈದ್ಯರು ಪಾವನಾಲೆ ಅಪಗನೆ ಲಕ್ಷ್ಮಿನ ವರ್ಷರೆ ಯೋಗ್ಯಾದುಪ್ಪರು. ಮುಲ್ಪ ಭಾವನ ಕೈತಲ್ ಬರ್ಪೇರು ಪ್ರತಿಜ್ಞೆ ಮಲ್ಪೇರು ಕೂಡ ಇಲ್ಲಗ ಪೋದು ವಿಕಾರದು ಪೂವೇರು. ಇಂಚಿಂಚಿನ ಸಮಾಚಾರಗಳು ಬರ್ಪುಂಡು ಬಾಬಾ ತೀರಿಪೇರು. ಇಂಚಿನ ಅಕ್ಲೇನು ವಾ ಬ್ರಾಹ್ಮಣಿ ಲೆತ್ತೊಂದು ಬರ್ಪೇರು ಅಕ್ಲ ಮಿತ್ತಲ ಪ್ರಭಾವ ಆಪುಂಡು. ಇಂದ್ರ ಸಭೆತ ಕಥೆ ಉಂಡತ್ತೆ ಐನರ್ದವರ ಲೆತ್ತೊಂದು ಬರ್ಪುನ ಅಕ್ಲೆಗ್ಲ ಸಹ ಶಿಕ್ಷೆ ಆಪುಂಡು. ಬಾಬಾ ಏಪಲ ಬ್ರಾಹ್ಮಣಿಯರಿಗೆ ಪನ್ಪೇರು ಕಚ್ಚ ಆಯ್ತಿನಕ್ಲೇನು ಲೆತ್ತೊಂದು ಬರೊಚ್ಚಿ ನಿಗಲ ಸ್ಥಿತಿಲ ಸಹ ತೀರ್ತು ಜಪ್ಪುಂಡು ದೇಪಂಡ ನಿಯಮಗೂ ವಿರುದ್ಧವಾದ ಲೆತ್ತೊಂದು ಬರ್ಪೇರು. ವಾಸ್ತವಡು ಬ್ರಾಹ್ಮಣಿ ಆಪುನವು ಮಸ್ತ್ ಸಹಜವಾದುಂಡು. 10-15 ದಿನಕ್ಕುಲೆಡ ಆದು ಬಿಡೋಲಿ ಬಾಬಾ ಏರೆಗ್ ಬೋಡಾಂಡ್ಲ ತೆರಿಪದು ಕೊರ್ರೆ ಮಸ್ತ್ ಸಹಜ ಯುಕ್ತಿನ ತೆರಿಪೇರು. ನಿಗಲು ಭಾರತವಾಸಿ ಆದಿ ಸನಾತನ ದೇವಿ ದೇವತಾ ಧರ್ಮದಕ್ಲಾದುಲ್ಲರು ಸ್ವರ್ಗವಾಸಿ ಆದುಲ್ಲರು ಇತ್ತೆ ನರಕವಾಸಿ ಆದುಲ್ಲರು ಕೂಡ ಸ್ವರ್ಗವಾಸಿ ಅವಡು ಬಂದಿತ್ತಂಡ ಈ ವಿಕಾರನು ಬುಡ್ಲೆ ಕೇವಲ ಬಾಬನು ನೆನಪು ಮಲ್ಪಲೆ ಅಪಗ ವಿಕರ್ಮಲು ವಿನಾಶ ಆಪುಂಡು ಏತು ಸಹಜವಾದುಂಡು. ಅಂಡ ಕೆಲವೆರು ಎಂಚಿನೆಲ್ಲ ತೆರಿ ಉಣ್ಣ ಇಜ್ಜಿ ತಾನೇ ತೆರಿಯೊಂದಿಜಿ ಪಂದಿತ್ತಂಡ ಬೇತಕ್ಲೆಗ್ ದಾದ ತೆರಿಪವರು. ವಾನಪ್ರಸ್ಥ ಸ್ಥಿತಿಟ್ಲ ಮೋಹದ ಸೆಲೆತ ಉಪ್ಪುಂಡು. ಇತ್ತೆಂತು ಮಸ್ತ್ ಜನ ವಾನಪ್ರಸ್ಥ ಸ್ಥಿತಿಟು ಪೋಪುನನೆ ಇಜ್ಜಿ ತಮೋ ಪ್ರಧಾನ ಅಪೆರತ್ತೆ ಮುಲ್ಪನೆ ತಿಕ್ಕದು ಬೂರ್ದೇರು ಸುರುಕು ವಾನಪ್ರಸ್ಥಿಲ್ನ ಮಲ್ಲ ಮಲ್ಲ ಆಶ್ರಮಲಿತ್ತನು ಇತ್ತೆ ಆತೊಂಜಿ ಇಜ್ಜಿ ಎನ್ಪ ಸ್ವಲ್ಪ ವರ್ಷಾಂಡಲ ಸಹ ಇಲ್ಲುನು ಬುಡ್ಪುನನೆ ಇಜ್ಜಿ ಎಂಕ್ಲಿತ್ತೆ ಶಬ್ದರ್ದು ದೂರ ಪೋಡು ಈಶ್ವರನು ನೆನಪು ಮಲ್ಪಡಾಪುಂಡು ಪನ್ಪುನೆನ್ನು ತೆರಿ ಒಣ್ಣನೆ ಇಚ್ಚಿ ಭಗವಂತೆಯೇರು ಪನ್ಪುನ ದಾದನ್ಲ ತೆರಿ ಒಂದಿಜೇರು ಸರ್ವ್ಯಾಪಿ ಪಂಡೆರಡ ಏರನ್ನು ನೆನಪು ಮಲ್ಪುನು ಎಂಕ್ಲು ಪೂಜಾರಿ ಆದುಲ್ಲ ಪನ್ಪುನೆನ್ನು ತೆರಿ ಒಣ್ಣುಜೇರು ಬಾಬಾ ನಿಕ್ಲೆನು ಪೂಜಾರಿ ಇರ್ದು ಪೂಜ್ಯಾದ ಮಲ್ಪೇರು 21 ಜನ್ಮಗಾದ ಐರ್ದವರ ಹಿಂದೆ ಕಾದು ಪುರುಷಾರ್ಥನಂತೂ ಮಲ್ಪಡಾಪುನು ಬಾಬಾ ತೀರಿಪವೇರು. ಈ ಪರತ್ ಪ್ರಪಂಚ ಅಂತೂ ಸಮಾಪ್ತಿಯ ಓಡಾಪುಂಡು ಇತ್ತೆಂಕುಲು ಇಲ್ಲಾಗ ಪೋಡಾಪುಂಡು ಇಂದು ಚಿಂತೆ ಇಡುಪಡು ಅಲ್ಪ ಕುದೃಷ್ಟಿ ಉಪ್ಪುನನೆ ಇಚ್ಚಿ ಬಾಬಾ ಬತ್ತದು ಪವಿತ್ರ ಪ್ರಪಂಚಗಾದ ತಯಾರಿ ಮಲ್ಪವೇರು. ಸೇವಾಧಾರಿ ಮುದ್ದು ಜೋಕ್ಲೇನು ತಮ್ಮ ಕಣ್ಣು ತಮಿತ್ತು ಕುಲ್ಲ ಒಂದು ಲೆತ್ತೊಂದು ಪೋಪೇರು. ಐನರ್ದವರ ಅದಮೇರ್ನ ಉದ್ಧಾರನ್ಲ ಮಲ್ಪರೆಗಾದ ಸಾಹಸ ಪೋಡು ಈ ಸರ್ಕಾರ ಅಂತೂ ಮಲ್ಲ ಮಲ್ಲ ಗುಂಪು ಉಪ್ಪುಂಡು ಓದು ಬರಹ ಉಪ್ಪುನಕುಲು ಟಿಪ್ ಟಾಪ್ ಆದುಪ್ಪೇರು. ಮುಲ್ಪಾಂಡಲ ಕೆಲವರು ಬಡವರು ಸಾಹುಕಾರರು ಅಕ್ಲೇನು ಬಾಬಾ ಏತ್ ಮಿತ್ತದಿರ್ಪೇರು. ಚಲನೆಲ ಸಹ ಮಸ್ತ್ ಘನತೆರ್ದು ಜಿಂಜಿದುಪ್ಪಡು ಭಗವಂತನೇ ಓದವಿರು ಆ ವಿದ್ಯೆಡಾಂಡಲ ಏರಾಂಡಲ ಮಲ್ಲ ಪರೀಕ್ಷೆಯನ್ನು ತೆರುಗಡೆ ಮಲ್ತೆರಡ ಎತ್ತೊಂಜಿ ಟಿಪ್ ಟಾಪ್ ಆದುಪ್ಪೇರು. ಮುಲ್ಪಂತು ಬಾಬಾ ಬಡವಿರ್ನ ಬಂಧು ಆದುಲ್ಲೇರು
ಬಡವರೇ ಎಂಚಿನ ಆಂಡಲೊಂಜಿ ಕಡಪುಡುವೆರು. ಒಂಜಿ 2 ರೂಪಾಯಿಲ ಸಹ ಮನಿ ಆರ್ಡರ್ ಮಲ್ಪುವೆರು. ಬಾಬಾ ತೆರಿಪುವೆರು ನಿಕುಲು ಏತು ಭಾಗ್ಯಶಾಲಿ ಆದುಲ್ಲರು. ಪ್ರತಿಯಾದ ನಿಕ್ಲೆಗ್ ಮಸ್ತ್ ತಿಕ್ಕುಂಡು ಇಂದು ದಾಲ ಪೊಸ ಪಾತೆರತ್ತು. ಸಾಕ್ಷಿ ಅದು ನಾಟಕನು ತೂಪಾರು ಬಾಬಾ ತೆರಿಪುವೆರು ಜೋಕುಲೆ ಇತ್ತೆ ಎಡ್ಡೆ ಊದುಲೆ. ಇಂದು ಈಶ್ವರಿ ಯಜ್ಞವಾದುಂಡು ಇಂದೆರ್ದು ಎಂಚಿನ ಬೋಡು ಐನು ದೆತೊನ್ಲೆ. ಅಂಡ ಮುಲ್ಪ ದೆತೊಂಡರಡ ಅಲ್ಪ ಕಡಿಮೆಯಾದ ಉಡುಪುನು. ಸ್ವರ್ಗಡಂತು ಮಾತಲ ತಿಕ್ಕುಂಡು ಬಾಬಾಗ ಸರ್ವಿಸ್ಡ್ ಮಸ್ತ್ ಸ್ಫೂರ್ತಿವಂತ ಜೋಕ್ಲು ಬೋಡು. ಎಂಚ ಮೋಹಿನಿ ಸುದೇಶ್ ಉಲ್ಲೆರು ಅಂಚೆನೆ ಸರ್ವಿಸ್ದ ಉಮ್ಮಂಗ ಉಪ್ಪುಂಡು. ನಿಕಲ್ನ ಪುದರು ಮಸ್ತ್ ಪ್ರಖ್ಯಾತ ಆದುಪ್ಪುಂಡು. ಕುಡ ನಿಕಲೆ ಮಸ್ತ್ ಗೌರವ ಕೊರ್ಪೇರು. ಬಾಬಾ ಮಾತ ಸಲಹೆನು ಕೊರೊಂದುಪ್ಪೇರು ಬಾಬಾ ತೆರಿಪೇರು. ಮುಲ್ಪ ಜೋಕ್ಲೆಗ್ ಸಮಯ ತಿಕ್ಕುಂಡ ಯಾವು ನೆನಪುಡುಪ್ಪುಲೆ ಎಂಚ ವಿದ್ಯಾರ್ಥಿಲೆಗ್ ಪರೀಕ್ಷೆದ ದಿನ ಕೈತಲಾಯಿಲಕನೆ ಏಕಾಂತಡು ಪೋದು ಓದುವೆರು. ವ್ಯಕ್ತಿಗತವಾದ ಶಿಕ್ಷಕರನ್ನು ದಿವಣುವೆರು. ಎಂಕಲ್ನ ಕೈತಲು ಶಿಕ್ಷಕರಂತೂ ಮಸ್ತ್ ಜನ ಉಲ್ಲೆರ. ಅಂಡ ಕೇವಲ ಓದುನ ಉಮ್ಮಂಗ ಉಪ್ಪುಂಡು ಬಾಬಾ ಮಸ್ತ್ ಸಹಜವಾದ ತೆರಿಪೇರು. ಕೇವಲ ನಿಕ್ಲೆನು ಆತ್ಮ ನಿಶ್ಚಯ ಮಲ್ತೊನ್ಲೆ. ಈ ಶರೀರ ಅವಿನಾಶಿ ನಿಕುಲು ಆತ್ಮಲು ಅವಿನಾಶಿ ಆದುಲ್ಲರಿ ಜ್ಞಾನ ಒಂಜೇ ಸರಿ ತಿಕ್ಕುಂಡು ಕೂಡ ಸತ್ಯಯುಗದ್ದು ಪತ್ತದು ಕಲಿಯುಗದ ಅಂತ್ಯ ಮುಟ್ಟಗಲ ಏರೆಗಲ ತಿಕ್ಕುನ ನೇಚ್. ನಿಕಲೆ ತಿಕ್ಕುಂಡು ಯಾನ್ ಆತ್ಮ ಆದುಲ್ಲ ಪನ್ಪುನೇನು ಪಕ್ಕ ನಿಶ್ಚಯ ಮಲ್ತೊನ್ಲೆ. ಬಾಬಾರ್ದು ಇಂಕ್ಲೆಗ್ ಆಸ್ತಿ ತಿಕ್ಕುಂಡು. ಬಾಬಾನ ನೆನಪುಡ್ದೆ ವಿಕರ್ಮುಲು ವಿನಾಶ ಆಪುಂಡು. ಕೇವಲ ಇಂದುವೆ ಉಲಾಯಿಗ್ ತಿರುಗೊಂದುಪ್ಪಾಡು. ಇಂದೆರ್ದಲ ಮಸ್ತ್ ಜಂತ ಕಲ್ಯಾಣ ಆಪುಂಡು. ಅಂಡ ಚಾರ್ಟನ್ ದೀಪುನನ ಇಜ್ಜಿ ಬರೆಯೊಂದು ಕೂಡ ಸುಸ್ತಾದ ಬುಡ್ಪೇರು. ಬಾಬಾ ಮಸ್ತ್ ಸಹಜ ಮಲ್ತು ಬುಡ್ಪೇರು ತೆರಿಪವೆರು. ಎಂಕ್ಲ ಆತ್ಮಲು ಸತೋ ಪ್ರಧಾನ ಆದಿತ್ತ ಇತ್ತೆ ತಮೋ ಪ್ರಧಾನ ಆದುಲ್ಲ ಬಾಬಾ ತೆರಿಪವೆರು. ಏನನ್ನು ನೆನಪು ಮಲ್ತರಡ ಸತೋ ಪ್ರಧಾನ ಆದು ಬುಡ್ಪರು ಏತು ಸಹಜವಾದುಂಡು. ಆಂಡಲ ಸಹ ಮರೆತು ಪೋಪರು. ಏತು ಸಮಯ ಕುಲ್ವರೋ ಆತು ಸಮಯ ಆತ್ಮ ಪಂದು ತೆರಿಲೆ. ಯಾನ ಆತ್ಮ ಬಾಬನ ಬಾಲೆ ಅದುಲ್ಲೆ. ಬಾಬನು ನೆನಪು ಮಲ್ತರದ ಸ್ವರ್ಗದ ರಾಜ್ಯ ಭಾಗ್ಯ ತಿಕ್ಕುಂಡು. ಬೊಕ್ಕ ಅರ್ಧ ಕಲ್ಪದ ಪಾಪಲು ಭಸ್ಮಾಪುಂಡು. ಏತು ಸಹಜವೈನ ಯುಕ್ತಿನು ಬಾಬಾ ತಿರಿಪುವೆರು. ಮಾತ ಜೋಕುಲು ಕೇನುವೆರು ಈ ಬಾಬಾ ಸ್ವಯಂ ಅಭ್ಯಾಸ ಮಲ್ಪುವೆರು. ಆಯ್ನೆರ್ದವರನೆ ಕಲ್ಪವಿರತ್ತೆ. ಯಾನು ಬಾಬನ ರಥಾದುಲ್ಲೆ ಬಾಬಾ ಎಂಕ್ ತಿನ್ಪವಿರು. ನಿಕುಲು ಜೋಕುಲ ಸಹ ಇಂದೇ ರೀತಿ ತೆರಿಲೆ ಶಿವ ಬಾಬನು ನೆನಪು ಮಲ್ತೊಂದುಪ್ಪುಲೆ. ಇಂದೆರ್ದು ಏತೊಂಜಿ ಲಾಭ ಆಪುಂಡು ಅಂಡ ಮರೆತು ಪೋಪೇರು. ಇಂದು ಮಸ್ತ್ ಸಹಜವಾದುಂಡು. ವ್ಯಾಪಾರುಡು ಏರು ಗ್ರಾಹಕರು ಇಜ್ಜಿರುಂದಿತ್ತಂಡ ನೆನಪುಡು ಕುಲ್ದು ಬಿಡ್ಲೆ. ಯಾನ ಆತ್ಮ ಆದುಲ್ಲೆ ಬಾಬನು ನೆನಪು ಮಲ್ಪುಡಾಪುಂಡು. ಕಾಯಿಲೆಡ್ಲ ಸಹ ನೆನಪು ಮಲ್ಪರೆ ಸಾಧ್ಯ. ಬಂಧನಡು ಪುನಕ್ಲಾದಿತ್ತೆರಡ ಅಲ್ಪ ಕುಳಿದೆ ನೆನಪು ಮಲ್ತೊಂದು ಉಪ್ಪುಲೆ. ಇಂದೆರ್ದು ನಿಕುಲು 10-20 ವರ್ಷದ ಮುಟ್ಟರ್ಲ ವರ್ಷೊರ್ದುಲ ಎಡ್ಡೆ ಪದವಿನು ಪಡೆಯುವನವರು. ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ದಾದ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕುಲೆಗ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕುಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಸರ್ವಿಸ್ಡ್ ಮಸ್ತ್ ಸ್ಫೂರ್ತಿವಂತ ಆವಡು. ಸಮಯ ತಿಕ್ಕಿನ ಅಪ್ಪಗ ಮಾತ ಏಕಾಂತಡು ಕುಳ್ದು ಬಾಬನು ನೆನಪು ಮಲ್ಪುಡಾಪುಂಡು. ವಿದ್ಯಾಭ್ಯಾಸದ ಉಮ್ಮಂಗನು ದೀವಡಾಪುಂಡು. ವಿದ್ಯೆದೊಟ್ಟಿಗೆ ಏಪಲ ಕೋಪ ಮಲ್ತೊಂಡ್ರೆ ಬಲ್ಲಿ. ರಡ್ಡ್ ತಮ್ಮ ಚಲನೆಯನ್ನು ಮಸ್ತ್ ಘನತೆರ್ದು ದೀವನಡಾಪುಂಡು. ಎಂಕುಲಿತ್ತ ಇಲ್ಲಗ ಪೋಡಾಪುಂಡು. ಪರತ್ ಪ್ರಪಂಚ ಸಮಾಪ್ತಿಯಾಯರುಂಡು ಆಯ್ನೆರ್ದವರ ಮೋಹದ ದಾರುನು ತುಂಡು ಮಲ್ಪಡಾಪುಂಡು. ವಾನಿರ್ದು ದೂರ ಪೋಪುನ ಸ್ಥಿತಿ ಉಪ್ಪುನ ಅಭ್ಯಾಸ ಮಲ್ಪುಡಾಪುಂಡು. ಅದಮೇರ್ನ ಉದ್ಧಾರಲ ಮಲ್ಪುನ ಸೇವೆ ಮಲ್ಪುಡಾಪುಂಡು. ವರದಾನ ಶ್ರೇಷ್ಠ ಪ್ರವೃತ್ತಿದ ಆತನ ವೃತ್ತಿದ ಮೂಲಕ ವೃತ್ತಿನ ಪರಿವರ್ತನೆ ಮಲ್ಪನಂಚಿನ ಸದಾ ಸಿದ್ಧಿ ಸ್ವರೂಪ ಭವ. ಸಿದ್ಧಿ ಸ್ವರೂಪಾಯರ ವೃತ್ತಿದ ಮೂಲಕ ವೃತ್ತಿನ ಸಂಕಲ್ಪದ ಮೂಲಕ ಸಂಕಲ್ಪನು ಪರಿವರ್ತನೆ ಮಲ್ಪನ ಕಾರ್ಯ ಮಲ್ಪಲೆ. ಇಂದೇತ ಬಗ್ಗೆ ಸಂಶೋಧನೆ ಮಲ್ಪಲೆ. ಏಪ ಈ ಸೇವೆಡು ಬಿಜಿಯಾದ ಬುಡ್ಪರು ಅಪಗ ಈ ಸೂಕ್ಷ್ಮ ಸೇವೆ ಸ್ವತಃ ಮಸ್ತ್ ಬಲಹೀನತೆರ್ದು ಪಾರು ಮಲ್ತು ಬಿಡ್ಪುನು. ಇಂದೇತ ಯೋಜನೆ ತಯಾರು ಮಲ್ಪಲೆ ಅಪಗ ಜಿಜ್ಞಾಸುಲು ಮಸ್ತ್ ಹೆಚ್ಚಾಪೇರು. ಸಹಯೋಗ ಸಹ ಹೆಚ್ಚೊಂದು ಪೋಪುಂಡು. ಇಲ್ಲುಲು ಸಹ ತಿಕ್ಕುಂಡು ಮಾತ ಸಿದ್ಧುಲು ಸಹಜವಾದ ಬಿಡ್ಪುಂಡು.
ಈ ವಿಧಿ ಸಿದ್ಧಿ ಸ್ವರೂಪ ಅದು ಮಲ್ತು ಬಿಡ್ಕೊಂಡು ಸ್ಲೋಗನ್ ಸಮಯನು ಸಫಲ ಮಲ್ಪರು ಅಪಗ ಸಮಯದ ಮೋಸರದು ಸುರಕ್ಷಿತ ಆದುಪ್ಪರು. ಅವ್ಯಕ್ತ ಸೂಚನೆ ಸಹಜ ಯೋಗಿ ಆವಡು ಪಂದಿತ್ತಂಡ ಪರಮಾತ್ಮನ ಪ್ರೀತಿದ ಅನುಭವಿಯಾಲೆ ಜೋಕುನೊಟ್ಟಿಗೆ ಬಾಬಾಗ ಈತು ಪ್ರೀತಿ ಉಂಡು ಪ್ರತಿ ದಿನದ ಪ್ರೀತಿದ ಪ್ರತ್ಯುತ್ತರನು ಕೊರ್ರೆಗ್ ಈತು ಮಲ್ಲ ಪತ್ರವನ್ನು ಬರೆಪರು ನೆನಪು ಪ್ರೀತಿನ ಕೊರ್ಪೇರು ಬೊಕ್ಕ ಜೊತೆಗಾರ ಅದು ಸದಾ ಜೊತೆನು ನಿಭಾವಣೆ ಮಲ್ಪೇರು. ಆಯ್ನೆಡ್ದವರ ಈ ಪ್ರೀತಿಡು ತಮ್ಮ ಮಾತ ಬಲಹೀನತೆಯನ್ನು ಸಮರ್ಪಣೆ ಮಲ್ತು ಬಿಡ್ಲೆ ಪರಮಾತ್ಮನ ಪ್ರೀತಿಡಿ ರೀತಿ ಸಮಾವೇಶ ಆದ ಬಿಡ್ಲೆ ಏಪಲ ಹದ್ದದ ಪ್ರಭಾವ ತಮ್ಮ ಕಡೆ ಆಕರ್ಷಿತ ಆದ ಮಲ್ಪೆರೆ ಸಾಧ್ಯ ಹೆಚ್ಚಿ ಸದಾ ಬೇಹದ್ದದ ಪ್ರಾಪ್ತಿಡು ಮಗ್ನಾದುಪ್ಪುಲೆ ಆಯ್ದ ಆತ್ಮೀಯತೆದ ಸುಗಂಧ ವಾತಾವರಣಡು ಬರಡದು. ಅಚ್ಚ ಓಂ ಶಾಂತಿ.